ಬಕ್ಕೊಂಜಿ ನಿಕ್ಲೆಗ್ ಪಂಡ್ರೆ ಮರತುಕೊಂಡು ದಾದು ಗೊತ್ತುಂಡ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ ಪಂಡೇರು ಈರು ಯೂಟ್ಯೂಬ್ ದ ಕಾಸಿಡ್ ಐಫೋನ್ ಎತ್ತಿನ ಪಂಡದು ಯೂಟ್ಯೂಬ್ ಪೇಮೆಂಟ್ ಏತು ಬರ್ಪುಂಡು ಪಂಡದು ಮಸ್ತ್ ಜನ ಆಲ್ರೆಡಿ ಯೂಟ್ಯೂಬ್ ಎನ್ನನೇ ಒಂಜಿ ಸ್ವಂತ ರಿಯಲ್ ಎಸ್ಟೇಟ್ ದಲ್ಲ ಬಿಸ್ನೆಸ್ ಉಂಡು ಪಂಡದು ಸೊ ಯಾನ್ ಆ ಐಫೋನ್ ಎತ್ತಿನಿ ಎನ್ನ ರಿಯಲ್ ಎಸ್ಟೇಟ್ ದ ಬಿಸ್ನೆಸ್ ದ ಕಾಸಿಡ್ ಎಗ್ದು ಒಂದಿಗದು ಉಂಟದನು ಹೋಟೆಲ್ ಅಲ್ಪ ಅಂಚ ಫ್ರೆಶ್ ಅದು ಪ್ಯಾರ ಪ್ಯಾರ ಬಚ್ಚ ಮಂಕಿ ಅಪ್ಪ ಚಳಿ ಅವನು ಅತ್ತ ಖುಷಿ ಪೇಟ್ ಕೂಚಲ್ಲ ಏನೇ ನನಗೆ ಅವಸ್ಥೆ ಇರ್ತದೆ ಮೇಪಿರೋದ ಸೀಟ್ ಲಾಕೋ. ಹೇ ಗಾಯ್ಸ್, ನಮಸ್ತೆ. ಮಾತೆ ಹೆಂಚೆಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಎಂಕಲು ಶಿರಿಡಿಗೆ ಪೋಂದಿಲ್ಲ ಅಂಚ ನನ್ನ ನಿಕ್ಲೆಗ್ ಒಂಜಿ ಶಿರಿಡಿದನೇ ಒಂಜಿ ಬ್ಲಾಗ್ ತೂಯರೆ ತಿಕ್ಕೊಂಡು 2 ಸಲ ಆಲ್ರೆಡಿ ನಾನು ಪೋತೇನು. ಒಂದು 3ನೇ ಸಲ ಬಕ್ಕ ಬಾಬನ ಅಪ್ಪಣ ಹೆಜ್ಜಂದೆ ನಿಕಲ ಬೊಡಿತಿನ ಏತೇ ಕೋಟಿ ಕಾಸು ಪಡು ಅರ್ನ ಅಪ್ಪಣ ಹೆಜ್ಜಂದೆ ನಮ್ಗೆ ಪೋಯರ ಪೂಜಿ ದಾದಾಣಲ್ ಒಂಜಿ ಅಡ್ಡಿ ಆತಂಕ ಬರೋಂದೆ ಪುಡು ಅಂಚ ಯಾನ್ ಲಾಸ್ಟ್ ಟೈಮ್ ಪೋಡಿತ್ತಿನ ಲಾಸ್ಟ್ ಮಂತ್ ಪೋಪುನ ಪ್ಲ್ಯಾನ್ ಇತ್ತನು ಅಣ್ಣ ಇಂಕ ಬಿಸಿ ಇತ್ತದು ಹಿಂಗೆ ಪೋಯರ್ನೆ ಆತುಜಿ ಬಕ್ಕ ದಾದಾಣಲ್ ಒಂಜಿ ರೀಸನ್ ಬರೋಂದಿತ್ತನು ಅಡ್ಡ ಬರೋದಿತ್ತನು ಅಂಚ ಈ ಮಂತ್ಡ್ ಯಾನು ಎನ್ನ ಒಂಜಿ ಬೇಲೆ ಕಂಪ್ಲೀಟ್ ಆಂಡ ಯಾನು ಕೋಪೆ ಪಣ್ಣದಿತ್ತಾನು ಅಂಚನೆ ಆ ಬೇಲೆ ಒಂಜಿ ಕಂಪ್ಲೀಟ್ ಆಂಡು ಅಂಚ ಯಾನು ಇತ್ತೆ ಪಿದ್ದಾಡ್ದೇನು ಬಕ್ಕ ಎಂಕ್ಲಿಗೆ ಟ್ರೈನ್ಡ್ ಆ್ಯಕ್ಚುಲಿ ಎಂಕ್ಲು ಟ್ರೈನ್ಡ್ ಪೋಪುನ ಪ್ಲ್ಯಾನ್ ಪಾಡ್ನಿ ಅಂಡ ಟ್ರೈನ್ಗೆ ಬುಕ್ಕಿಂಗ್ ಮನ್ಪುನಾಗ ಟ್ರೈನ್ ಆಲ್ರೆಡಿ ಮಸ್ತ್ ರಶ್ ಉಂಡು ಬುಕ್ ಆದಾತನು ಜನ ಆಲ್ರೆಡಿ ಬುಕ್ಕಿಂಗಿಗೆ ಆಯ್ತು ಅಂಚದು ಎಂಕ್ಲಿ ಟ್ರೈನ್ ತಿಕ್ಕುಜಿ ಅಂಚದು ಎಂಕ್ಲು ಈ ಸಲ ಫಸ್ಟ್ ಟೈಮ್ ಬಸ್ಡ್ ಪೋನುಲ್ಲ ಅಂಚ ದಾದ ಮನ್ಪುನು ಬಕ್ಕ ಅಡ್ಜಸ್ಟ್ ಮಂತದ್ದು ಪೋಡೆ ಆಪುಂಡು ಅಂಚ ಬಕ್ಕ ಅವೇ ಮಸ್ತ್ ಖುಷಿ ಅವನು ದೇಪಣ ಬಾಬಾ ನಡಿ ಪೋಪುನೊಂಡ ಹಿಂಗೆ ಮಸ್ತ್ ಇಷ್ಟ ನಿಕ್ಲಿಗೆ ಪೂರೆಗ್ಲ ಗೊತ್ತು ನನ್ನೊಂಜಿ ಬಾಬನ ಭಕ್ತಿ ಬಣ್ಣದು ಬಕ್ಕ ಆರು ಲೆಪ್ಪುನಗನೇ ನಮ್ಮ ಮಕ್ಳು ಒಂಜಿ ಎತ್ತುಲ್ಲ ಪೋಯರೆ ಬಕ್ಕ ನಾ ಇದು ಕೂಡ ಕೊರೋನಾದೊಂಜಿ ಬರೋದು ನ್ಯೂಸ್ ಇಡು ಕೊರೋನಾ ಬರೋದು ಪಣ್ಣದು ಕೇರಳಡು ಉಂಡಿಗೆ ನಮ್ಮ ಊರಿಗೂ ನನ್ನಲ್ಲ ಅವೇ ಪೂಡಿಗೆಲ್ಲ ಹಾಕೊಂಡು ಬಕ್ಕ ಲಾಕ್ಡೌನ್ ಆಂಡ ಬಕ್ಕ ಪೋಯರ ದಿಕ್ಕು ಜತ ಅಂಚದ ಆಯ್ನ ಆಪುಂಡು ಪಂಡದು ಇತ್ತೆ ಗಟ್ಟಿ ಮನಸ್ಸು ಬಂದದ್ದು ಪಿದಾಡ್ದ ಅಂಚೆತ್ತೆ ಈ ಪ್ಯಾಕಿಂಗ್ ನಡತೋದು ಇಲ್ಲ ಪ್ಯಾಕಿಂಗ್ ಮಂತೊಂದಿಲ್ಲ ಪೂರ ನನ್ನ 3 ದಿನ ಉಲ್ಲೆಪ್ಪುವ ಅಂಚ ಬಕ್ಕೊಂಜಿ ನಿಕ್ಲೆಗೆ ಪಂಡ್ರೆ ಮರತುಕೊಂಡು ದಾದು ಗೊತ್ತುಂಡ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ ಪಂಡೇರು ಈರು ಯೂಟ್ಯೂಬ್ ದ ಕಾಸಿಡ್ ಐಫೋನ್ ಎತ್ತಿನ ಪಂಡದು ಹೆಚ್ಚಿನಕ್ಲೆಗೂ ಗೊತ್ತುಂಡು ಯೂಟ್ಯೂಬ್ ಏತ್ ಕಾಸು ಬರ್ಪುಂಡು ಪಂಡದು ನಕ್ಲು ಪ್ರತಿಯೊರಿಲ್ಲ ತೂಪಯರು ಏತ್ ಬರ್ಪುಂಡು ಪಂಡದು ಅಂಚ ಯಾನು ಎನ್ನ ಐಫೋನ್ ಎತ್ತೀನಿ ನಿಕ್ಲೆ ಪೂರೆಗ್ಲ ಹೋಗ್ತೀನಿ ಯಾನು LIC ಏಜೆಂಟ್ ಅಂಚೆನೆ ಅನ್ನನೇ ಒಂಜಿ ಸ್ವಂತ ರಿಯಲ್ ಎಸ್ಟೇಟ್ ದಲ್ಲ ಬಿಸ್ನೆಸ್ ಉಂಡು ಪಂಡದು ಸೊ ಯಾನು ಆ ಐಫೋನ್ ಎತ್ತೀನಿ ಎನ್ನ ರಿಯಲ್ ಎಸ್ಟೇಟ್ ದ ಬಿಸ್ನೆಸ್ ದ ಕಾಸಿಡ್ ಅಂಚಾದು ಯಾನು ಅರೆಗ್ಲ ಅಪಗನೆ ಕಮೆಂಟ್ಸ್ ಪಾಡ್ದಿನಿಕ್ ರಿಪ್ಲೈ ಮಲ್ದೇನು ಯೂಟ್ಯೂಬ್ ದ ಕಾಸಿಡ್ ಹತ್ತು ಯೂಟ್ಯೂಬ್ ದ ಪೇಮೆಂಟ್ ಎಂಕ್ ನಾನೆಲ್ಲ ಬೈಜಿ ಈ ಚಾನಲ್ಡ್ ಕುಡಂಜಿ ಚಾನಲ್ಡ್ ಯಾನು ರಡ್ನೇ ಪೇಮೆಂಟ್ ಪತ್ತದೆ ಅನ್ನ ಲಾಸ್ಟ್ ಮಂತ್ ಐಟ್ ರಡ್ ಪೇಮೆಂಟ್ ಪತ್ತೆ ಮುಂದೆ ಸ್ಟಾರ್ಟ್ ಮಂತದ್ದು ಈ ಚಾನಲ್ ಸ್ಟಾರ್ಟ್ ಮಂತದ್ದು 1.5 ವರ್ಷ ಅಂಡು ನನ್ನ ಬರೋಡು ಚೂರು ಉಪ್ಪು ನನ್ನ ಬರ್ರೆವು ಅವು ಅನಗ ಖಂಡಿತವಾಗ್ಲೇ ಯಾನ್ ನಿಕ್ಲೆಗ್ ಎನ್ನ ಯೂಟ್ಯೂಬ್ ಪೇಮೆಂಟ್ ಏತ್ ಬತ್ತನಂದ್ಲ ಪನ್ಪ್ಯಾನ್ ಸೊ ಯಾನಿತ್ತೆ ಒಂಜಿ ನಾನೊಂಜಿ ರಪರಪ ಒಂಜಿ ಬ್ಯಾಗ್ ಪ್ಯಾಕಿಂಗ್ ಮನ್ಪುಯಾನ ಕುಂಟು ಮಡಿಪುನ ನೆಂಜಿ ಮಲ್ಲ ಕಷ್ಟ ಬಕ್ಕೊಂಜಿ ಪತ್ತೊಂದು ಕೊಂಪಿನ ಈ ಜೋಕುಲು ಬರೋಂದಿಲ್ಲೇರು ಜಾಸ್ತಿ ಪಾಡೊಚ್ಚಿ ಕುಂಟೊಂದು ಐಕೆ ಅಂದಾದ ಒಂದೇ ಗೊತ್ತಿನ ಒಂತೆ ನೆಟ್ಟು ಪಾಡೋನು ಬಕ್ಕ ಜೋಕಲ್ನ ಕಾಲೇಜ್ ಬ್ಯಾಗ್ ಉಂಡು ಅದನ್ನೇ ಒಂದೇ ನಿಮ್ಗೆ ಕಾಲೇಜ್ ಬ್ಯಾಗ್ ಮಾಡಲಿ ಇದಾದ ಇಲ್ಲದ ಡ್ರೆಸ್ ಇಟ್ಟು ಕೋಟು ಮಾಡ್ದಿಲ್ಲಿ ಅಂಚ ಒಂದು ತುಂಬ ಗೋಪಿನ ನೆಂಜಿ ಮಲ್ಲ ಕಷ್ಟ ನನ್ನ ಲಾಕ್ಡೌನ್ ಮಿನಿಯಾಂಡ ಎಂಕುಲು ಅವಲೆ ಪುಲ್ಲರೆ ದಿಕ್ಕುಂಡ ಒಂದು ಮಾರ್ರೆ ಕರ್ಮ ಈ ಬೋಡಿಗೆಲ್ಲ ಕೊರೋನಾದ ಮಿನಿ ಉಂಗಾಂಡ ತುಲೆ ಫ್ರೆಂಡ್ಸ್ ಯಾನಂತೂ ರಪಕ್ಕ ಅಂತೂ ರೆಡಿ ಆತೆ ಎನ್ನ ಬಾಲೆಲ್ಲ ರೆಡಿ ಆಯೆ ಅಂಚ ಬಕ್ಕ ಒಂಜಿ ಸ್ಪೆಷಲ್ ಇದಾದಂದು ಬಂದಾಗ ಒಂಜಿ ಭಾರಿ ಎಕ್ಸೈಟ್ಮೆಂಟ್ ಲಾಂಗ್ ಡ್ರೈವ್ ಬಂಡ ಮಸ್ತ್ ಇಷ್ಟ ಅದ ಬಕ್ಕ ಅನ್ನನೇ ಒಂಜಿ ಬಾಬನ ತೂಯರೆ ಪೋಪಿನಿ ಬಕ್ಕ ಕೇಂದ್ರ ಬೋಡ ಡಬಲ್ ಖುಷಿ ಅಂಚ ಸೊ ಬಕ್ಕ ತುಲೆಗೆ ಒಂಜಿ ಸ್ಪೆಷಲ್ ಒಂದು ಪಂಡ ಅದು ದುಂಬುದನೆ ಅನ್ ರಿಂಗ್ ಪಾಡಿ ಅನ್ನ ಸ್ಟೋನದ ಒಂದು ಆಯ್ತಾ ಪಾಡೋದಿತ್ತೀನಿ ಒಂದೇ ಇತ್ತೊಂಡದೆ ನೆಟೆ ಪಾಡೋದಿತ್ತಿನ ಮುರಣೆ ಅನ್ ಹೊಸದ್ದೇ ತೊಂಡದ ಅವೇ ನಾನು ಇಡೆ ಬಾಡ್ದಿಲ್ಲ ಇಡೆಗೆ ಬಾಡ್ದೆ ಒಂದೇ ಸೈಡ್ ಉಂಡು ನನ್ನ ಬರ್ಪಿನವರಡು ಬತ್ತದು ಕೊಡ್ಲಾಗ ಬತ್ತದು ಸೇಮ್ ಒಂದು ಇಂಚಿದ ಮೇಕ್ಲ ಮಾಡೋಡು ಒಂದು ಎನ್ನ ಒಂದುಂಡತ್ತು ಸ್ಟೋನುದ
ಉಂದು ಎನ್ನೊಂಡದ ಕುಡಂಜಿ ಈ ಸ್ಟೋನ್ದ ಇಂಚಿದ ಮೇಟಿತ್ತನು ಅಂಚ ಒಂದೇನು ಈ ರಿಂಗ್ದೇನು ದೆತ್ತದುಂಡತ ಇಡೆಗೆ ಪಾಡ್ಯಾನು ಅಂಚ ಈ ಸೈಡ್ದ ದೆತ್ತದು ಇಂಚ ಪಾಡ್ದೇನು ತುಲೆ ಅಂಚ ಇತ್ತೆ ನನ್ನ ಒಂದು ಸೆಟ್ಟನ್ನು ಕುಡಂಜಿ ಇಂಚಿಗ್ಲ ದೆತ್ತು ನೋಡು ನೆಕ್ಸ್ಟ್ ವೀಕ್ ದೆತ್ತು ನೋಡು ಅಂಚ ಸೊ ಇತ್ತೆ ದಾದ ಗೊತ್ತನ ಇತ್ತೆ ನಮ್ಮ ಮಂತಿನೇ ಫ್ಯಾಷನ್ಗೆ ಓ ಪಾಡ್ನಲ್ಲ ಅಪ್ಪನು ನಡಪುಡು ಯಜಮಾನ್ರು ರೆಡಿ ಆತಿರಿ ಬಲಿ ಇಡಲಿ ಈ ಏಪಲ ಯಾನು ಪಿರ್ಚಿ ಕಟ್ಟು ನೋಡಿಗ್ಲ ಪೋಯರೆ ಈ ಸಲ ಮೇರು ಈ ಸಲ ಭಾರಿ ಖುಷಿ ಬಣ್ಣ ಮೇರ್ಲ ಮಸ್ತ್ ಬಾಬಾ ನಂಬಿರು ಬಕ್ಕ ಮೇರೆ ಪಾಪ ಹೈಯೆಸ್ಟ್ ಫೋರ್ಸ್ ಮಂದಿ ಮೇರು ಪೋಯಿ ಇಂದ ಪನ್ನೊಂದಿತ್ತೇರು ದಯಪಣ್ಣ ನಮಕು ತುಲೆ ಆಪರ್ಚುನಿಟೀಸ್ ಬನ್ನಗ ಬಾಬಾ ಲೆಪ್ಪುನಗ ಬಾಬನ ಬುಲಾವ ಬನ್ನಗ ನಮ್ಮ ಪೋಡೆ ಅಂಚ ಅದು ಇತ್ತಂಜಿ ಇನ್ನಿ ಪಿದಾಡೊಂದಿಲ್ಲ ಅಂಚ ನಂಜಿ ಹಸ್ಬೆಂಡ್ ಬಾರಿ ಮದ್ಮೇಲಕನ್ ಬಾರಿ ಸ್ಟೈಲ್ ಆಗ್ತಿರು ಬಿಜು ಆಂಡತ ಓಕೆ ಪಿದಾಡಿ ತುಲೆ ಎಂಕುಲಿತೆ ಬಸ್ ಸ್ಟ್ಯಾಂಡ್ ಇಡು ಬರ್ತದು ಬಸ್ಸಿಗೆ ವೆಯ್ಟ್ ಮಾಡ್ತಂದಿಲ್ಲ KSRTC ಬಸ್ ಸ್ಟ್ಯಾಂಡ್ ಇಡುದು ಅಲ್ಪಲ್ಲ ಯಾನ್ ಮಕ್ಳಿನ 10 ನಿಮಿಷ ದುಂಬೆ ಪಿದಾಡ್ಬಾರ್ದೆ ದಯಪಣ್ಣ ಬಸ್ ಮೀನು ವಿಸ್ತರಣೆ ಗೋಲಿಲ್ಲ ಐತಿ ಅತ ಬಿಟ್ಟು ಚಪ್ಪಲ್ ಅಲ್ಪ ನಿಪ್ಪಡದೆ AC ಬಸ್ ಕೂಲ್ ಅದು ಖುಷಿಯಾಗ ಸೋನು ಖುಷಿಯಾಗ ಫುಲ್ ಡಾರ್ಕ್ ಈ ತೆವಕನ್ನ ಮಧ್ಯಾಹ್ನದ ಜಪ್ಪುನ ಟೈಮ್ ಆತ ನಾನು ಈ ಪೊರ್ಲು AC ಗಾಳಿಡ ಪೊರ್ಲು ಆರಾಮ ಜಿಪ್ಪಲಿ ನಮ್ಮ ಕುಟ್ಲಾಡ್ ಮಾತ್ರ ಈ ಶಕ್ತಿ ಅಲ್ಲಿ ಕೊಬ್ಬರ ಭಯಂಕರ ಒಂದು ಇದನ್ನೇ ತುಂಬ ಹಾಕೊಂಡೆ ಅಂಚ ಉಂಟಲೆ ಐಂಡಿ ಸ್ಕ್ರೀನ್ ಗೆತ್ತಿ ನನ್ನ ಉಂಟೆ ಪೊರ್ಲು ಜಿಪ್ಪುಲಿ ಆರಾಮ ಬೇಗ್ಲೆಡ್ಡೆ ಹಸ್ಬೆಂಡ್ ಬಕ್ಕ ಮಲ್ಲ ಮಗಿ ಪಿರಾದ ಸೀಟು ಉಳ್ಳೇರು ಸ್ಲೀಪರ್ ಕೋಚ್ ಮಲ್ದಿನಿ ಅಂಚೆ ಜೆತ್ತು ಒಂದೇ ಪೋಲೆ ತಡೆ ಉಂಟ ಲಾಂಗ್ ಜರ್ನಿ ಅನ್ನಗ ನಮ್ಮ ಸ್ಲೀಪರ್ ಕೋಚ್ ಇದ್ದು ನೋಡು ಫ್ಲೋ ಒಂದಿತ್ತು ನಾನು ಹಿಂಗೆ ಫಸ್ಟ್ ಬ್ಯಾಕ್ ಪೇನ್ ಉಂಡದ ಅಂಚ ಸ್ಲೀಪರ್ ಕೋಚ್ ಇದ್ದು ಜೆತು ಒಂದು ಪೋಲೆ ಆರಾಮ ಜೆತುನ್ ಒಲ್ಲೆ
ಇತ್ತೆ ನಮ್ಮ ಒಂದು ಚಾಪರೆ ಜಪ್ತ ಬೇರೆನ ಕಣ್ಣು ಮನೆ ದರ್ತದನ್ನು ಕುರುಳು ಜೈದಿರ ಅದೇ ಜೈದರ ಗಟ್ಟಿ ಗಟ್ಟಿ ಜೈದೇದು ನನ್ನ ರಾತ್ರಿನೇ ಉಂಟವನಿಗೆ ಅಂಚ ಒಂಜಿ ಮೂಲು ಒಂಜಿ ಚಾಪರ್ದು ಆಯ್ತಾಗ ತಿಂದು ತಿಂದು ಪಕ್ಕ ನನ್ನ ನೈಟ್ದು ಒನಸದ ಪಕ್ಕ ಎಲ್ಲಿ ಕಾಣಿದ ಪಕ್ಕ ಎಲ್ಲಿ ಕಾಣಿ ಅವೇ ರಾತ್ರಿದ ಒನಸು ಯಾನೊಂದು ಪಾವ್ ಭಾಜಿ ಮಕ್ಳಿಗೆ ಮಸಾಲೆ ದೋಸೆ ಮಸಾಲೆ ದೋಸೆ ಎಲ್ಲವೇನು ಇನ್ನೊಂದು ನಮ್ಮ ಪಾವ್ ಭಾಜಿ ಬರ್ಪಣದ ಮೇಲೆ ಮಿಸಲ್ ಪಾವ್ ಅತ್ತು ಯಾನ್ ಬಂಜಿ ಪುಲ್ಪೆನಾಂಡು ಯಾನ್ ಪಾವ್ ಭಾಜಿ ತಿಂದೆ ಇಂದೆಲ್ಲ ಹೋಗಿ ಪಾವ್ ಭಾಜಿ ತಿಂದೆ ನಾಲ್ಕು ಮಸಾಲೆ ದೋಸೆ ತಿಂದೆ ಅಪ್ಪ ದೇವರ ನನ್ನ ರಾತ್ರಿ ಒನಸ್ಸು ಎಂಕೆ ಏಪಲ ಬಸ್ದು ಟ್ರಾವೆಲ್ ಲಾಂಗ್ ಏನು ಅನ್ಪುಜಾನ ಯಾಕಂದ್ರೆ ಎತ್ತ ಈ ಸಲ ನೆನಪೇ ಆತೀಜಿ ಮಂಡಿಡು ಪೋತುಜಿ ಅಂಚಪ್ಪ ದೇವರ ರಿಲೀಫ್ ಆಣು ಚಾಬರ್ದು ರಿಲೀಫ್ ಆಣು ಅದನ್ನೇ ಚಾಬರ್ದು ರಿಲೀಫ್ ಆಣದ ಇಂಡಿ ಚಾ ಬರ್ತಿಜಿ ಅಯ್ಯ ಮಲ್ಲೈ ಕಾಫಿ 6 ಕಾಫಿ ಯಾನು ಚಾ ಬರ್ಲಿ ಎ ಸಿ ಬಸ್ ಇತ್ತಿನ ಶೋ ಕೊಡು ನಿದ್ರೆ ಹಂಗೆ ಫುಲ್ಲು ಬರ್ಪುಂಡು ಈಜು ನನ್ನ ದವೆಪ್ಪಿನ ಟುಂಕೆರ ಒಂದು ಅಂಜು ಗೊತ್ತೇ ಈಜಿ ನಿದ್ರೆ ಈಜಿ ನನ್ನ ನಮಕ್ ಮಡಿಕೆ ಬತ್ತಿನಲ್ಲ ಒಂಜಿ ಭ್ರಮೆ ಉಪ್ಪುನು ಬರ್ಪುನು ಒಂದು ಪುರ್ಲು ಜಿತೊಂದೇ ಅಂಚೆ ಎಂಕುಲು ಇತ್ತೆ ಒಂಜಿ ಕಡೆ ಒಂದು ಹೋಗಿ ಪ್ಲೇಸ್ ಗೂಗಲ್ ಮ್ಯಾಪ್ಸ್ ಒಂದು ಓಲಾ ಒಂದು ಎಲ್ಲ ಪುರಗೆ ಅಂಚ ಒನಸಿಗೆ ಜೈದ ನನ್ನ ಕಾಣೆನೆ ಎಲ್ಲ ಕಾಣೆನಿ ನನ್ನ ಲಕ್ಕೆರೆ ಅಂಚ ಇತ್ತೆಂಜಿ ಬಂಜಿ ಹೆವಿ ಮಂತ್ ನಾನು ಭಕ್ತ ಆಕಲತ್ತೆ ನನ್ನ ಫ್ರೆಂಡ್ಗೆ ಮಾಡು ಅಜ್ಜ ಮೂಲಗಿ ಮನಸ್ಸಿಗೆ ಬೈದ ಈ ಸಲ ಗಿನ್ನಿಸ್ ರೆಕಾರ್ಡ್ ದಾದಂದು ಪನ್ನಕ್ಕೆ ನಾನು ಬಸ್ಸಿದ್ದು ಬೈದಿನತ್ತ ಅಲ್ಲ ಈ ಸಲ ಅದು ಒಂದು ದಾಲ ಪ್ರಾಬ್ಲಮ್ ಗೊತ್ತಾಯ್ತು ಈ ದಿನ ಒಂದು 25 ಸಲ ಸುಸುದು ಒಂಜಿ ಪ್ರಾಬ್ಲಮ್ ಉಟ್ಕೊಂಡು ಅಂಚ ಒಂಜಿ ಮನಸ್ಸಿಗೆ ಬತ್ತ
ಮುಲ್ಪ ವಾನಮ್ನದ ಚಳಿ ಮಾರೆ ನಮ್ಮ ಊರುಡು ನಮ್ಮ ಕುಟ್ಟಾಡು ಶೆಕೆ ಮೂಲು ಚಳಿ ಉಂಟು ಮೂಲು ಲಾಸ್ಟ್ ಟೈಮ್ ಇಡೀಗೆ ಎಂಕು ಬೈದಿನಿ ಲಾಸ್ಟ್ ಟೈಮ್ ಎಂಕು ಅವರ ಬತ್ತದಿತ್ತ ಇಡೀಗೆ ಈ ಪ್ಲೇಸ್ಗೆ ಬೈದಿನಿ ನಿಂಚಿನ ಪನ್ನೀರ್ ಮಸಾಲ ಪನ್ನೀರ್ ಮಸಾಲ ಸೋನು ಇಂಚ ಬೇಕದಲ್ಲ ಕೂಡ ನಿನ್ನದನ್ನೇ ಮೊನ್ನೆ ಇಂಚೇನಿ ಬೇಕದದ್ದು ಕೊಡು ಎಂಕ್ಲೋ ವನಸು ಕೊಡ್ಚಿಂದಾಂಡು ಅಂಚೆ ಚಪಾತಿಲ ಪನ್ನೀರ್ ಮಸಾಲ ಅದೇ ತೊಂಡ ಇತ್ತೇನಿ ಬ್ಯಾಟಿಗೆ ಬಂದ ಮೆಲ್ಲ ಮಾಡು ನನ್ನ ಮುನ್ನ ಬಚ್ಚ ಪ್ಯಾರ ಪ್ಯಾರ ಬಚ್ಚ ಮಂಕಿ ಅಪ್ಪಣ್ಣು ಚಳಿ ಅವನು ಓ ಇತ್ತ ಖುಷಿ ಅನ್ನು ಪೇಟ್ ಕೂಚಲ ಅನ್ನು ಬಂಜಿ ಗಟ್ಟಿ ಹಣ್ಣು ನಾನು ಮಸ್ತ್ ಜೀದೆ ಅನ್ನು ನಾನು ಒಂಟೆ ಕುಲೋನು ಎಲ್ಲಿಯ ಬಾಲೆ ಪೂಂಬಲೆ ಬಾಲೆ ಮಂಕಿಗೆ ಪಾಡ್ದು ಕೆಪಿನ ಕವರ್ ಮಾಡ್ತು ಫುಲ್ಲು ಹಾಂ ಇತ್ತೆ ಆತ ಚಳಿ ಗೊತ್ತಾಗ್ತದೆ ಮಂಕಿಗೆ ಪಡ್ದು ಬಿಚ್ಚು ಇನ್ನೊಂಡು ಬೇತುಲ್ಲ ಈಗಲ್ಲ ಕಣ್ಣಿಗೆ ಎಕ್ಕಲು ಇಬ್ಬೇ ಎಂಕಲ ಕ್ಯಾಬಿನ್ಗೆ ಒಯ್ದೀನಿ ಎಕ್ಕಲ್ರೆ ನಿನ್ನೊಂಡು ಮಂಕಿಗೆ ಪಾಡು ಎಡ್ಡೆ ರೋಜರತ್ತು ಒಂದು ಮಂಕಿ ಗ್ಯಾಪ್ ಕೆಪಿ ಬಂದಾಪುಣು ಬಕ್ಕ ಇಲ್ಲ ಶೀತ ಆಪುಣು ಪುಲ ಪಾಡು ಇಡೀ ಬರ್ಪನ ಬಲ್ಲ ಬೇತುಲಗೆ ಗೊಕ್ಕುರು ಬಾಬಾ ಗೊಕ್ಕುರು ಬಾಬಾ ಗೊಕ್ಕುರು ಬಾಬಾ ಗೊಕ್ಕುರು ಬಾಬಾ ತೂಲೆ ಇತ್ತೆ ಗಂಟೆ ಪದ್ರಾಡರೆ ಮಿಡ್ ನೈಟ್ ಮೂಲೊಂಜಿ ಗಡೆ ಟುಂತದಿರು ವಾಶ್ರೂಮ್ ಪೂಲೆ ಪಂಡ್ದು ಬಚ್ಚವು
ಈ ಸಲ ರಡ್ಡು ಮೂಜಿ ಗಡೆ ತುಂಬ್ತಾರೆ ಪಡಿಕೆ ಇಟ್ಟಾರೆ ಬರ್ಪುಜಮೆ ಅವಳು ಜೆಂಟ್ಸ್ದು ಅಲ್ಪಲ ಪಾಪ ಹೊರ್ತಿ ಜೋರು ಬೈದಂತು ಜೋರು ಪಡಿಕೆ ಜೆಂಟ್ಸ್ದಕ್ಕೆ ಬರ್ತದಲ್ಲ ಸೆಕ್ಯೂರಿಟಿ ಗಾರ್ಡ್ದೆ ಕಲ್ಕೊಂಡಿತ್ತು ಜೆಂಟ್ಸ್ದ ಬಂದು ಎಂಕುಲು ಒಂದಿಗಡೆ ಉಂಟದನು ಹೋಟೆಲ್ ಅಲ್ಪ ಅಂಚ ಫ್ರೆಶ್ ಅದು ಕೂಲಿವ್ರು ಅದಕ್ಕೆ ಚಾಪದ ಹೋಗಿ ಇತ್ತದ ಕರ್ಮದ ವಡ ಸಾಂಬಾರ್ ತೆಂಗಿನ ಚಾಪುರ ಪರ್ದಾಂಡು ಯಾನು ಇಡ್ಲಿ ವಡೆ ಸಾಂಬಾರು ಅದೇ ತೊಂಡೆ ಹಿಂಗೆಲ್ಲ ಇಡ್ಲಿ ವಡೆ ಸಾಂಬಾರು ಹಸ್ಬೆಂಡ್ ಮಿಸಲ್ ಪಾವ್ ಅದೇ ತೊಂಡೆರು ಅಂಚ ಬಕ್ಕ ಐತೆ ನನ್ನ ಮೂನಿಗೆ ಪೌಡ್ರ್ ಬರಬಾರ್ದು ಕಾಲು ಹಿಂದಿಟ್ಟು ಲಿಪ್ಸ್ಟಿಕ್ ಒಂಜಿ ಪಾಡಿ ಅರೆದೆಲ್ಲ ಮೆತ್ತಾಯ ಅಂಚ ನನ್ನ ಮುಲ್ಪಾಡ್ದು ನನ್ನ 1 ಗಂಟೆದ ಜರ್ನಿ ಉಂಡು ಐದಕ್ಕ ಅಲ್ಪ ಹೋದು ಎಂಕ್ಲು ರೂಮ್ ನಾಡೋದು ನನ್ನ ರೂಮ್ ಪೋದು ಪೂರ ಫ್ರೆಶ್ ಆದು ಐದಕ್ಕ ಬಾಬನ ದರ್ಶನ ಮುಗಿದಳು ಅಂಚ ನೆಟ್ಟೆ ಭಯಂಕರ ಚಳಿ ಉಂಟು ಚಳಿ ಬಂದು ಚಳಿ ನಮ್ಮ ಕುಡ್ಲಡು ಇದು ಒಂಜಿ ಪುಲ್ಲಗಂಡ ಲಕ್ಕನ ಹೋಗಿ ಚಳಿ ಪಕ್ಕ ಚಳಿ ಪೂಜಿ ಭಯಂಕರ ಚಳಿ ಟೇಬಲ್ ಸಮೇತ ಚಳಿ ಐಸ್ ಬದುಕು ಕೂತುಂಡು ಈ ಊರು ನನ್ನ 1 ಗಂಟೆದ ಜರ್ನಿ ಪಕ್ಕ ಫೈನಲಿ ಇಂಕ್ಲಿಗೆ ರೂಮ್ ತಿಕ್ಕಡು ತುಲಿ ನಾನೊಂಜಿ ಮುಲ್ಪೊಂಜಿ ಫ್ರೆಶ್ ಆದು ಮೀದು ನಾನೊಂಜಿ ಟೆಂಪಲ್ಗೆ ಪಿದಾಡುನು ಫುಲ್ಲು ಟಯರ್ಡ್ ಆತು ನಾವು ಪಡ ಜೆತ್ತೊಂದುಲ ಬತ್ತನಲ್ಲ ನಮಕ್ ಇಂಚಿನ ಉಪ್ಪುನಾದ ಎಕ್ಕ ಬಕ್ಕ ಬ್ಯಾಕ್ ಪೇನ್ ಪ್ರಾಬ್ಲಮ್ ಉಂಡು ಅಂಚಾದ ಐಕೋಸ್ಕರ ನಾನು ಸ್ಲೀಪರ್ ಕೋಚ್ ಎದ್ದೇತೊನ್ನಿ ಬಕ್ಕ ಎಂಕ್ಲಿಗೆ ಟ್ರೈನ್ ಎಲ್ಲ ತಿಕ್ಕದಿಚ್ಚಂಡು ದೇಪಣ್ಣ ಆಲ್ರೆಡಿ ಬುಕ್ ಆದಿತ್ತನು ಅಂಚಾದ ಬಕ್ಕ ಬಸ್ ದಿಕ್ಕಿನಿ ಅಂಚ ಮಲ್ಲೆ ಜಾಣ ಒಂಜಿ ಪೊರ್ಲುಡೊಂಜಿ ಎನ್ನೊಂಜಿ ಬಾಬು ಒಂಜಿ ಬರ್ಪಾಯರು ಅಂಚಿನ ಒಂಜಿ ಪೊರ್ಲುಡೊಂಜಿ ಎತ್ತ ಅಡೆ ಪಿರಪೋಯರ್ಲ ಅಂಚಿನೊಂಜಿ ಪೊರ್ಲುಡಿ ರೀಚ್ ಆಂಡ ಯಾವು ಅಂಚ ನನ್ನ ಯಾನು ಇಡೆಗೆ ಎಂಡ್ ಮನ್ಪೇನು ಸೊ ಎಂಕ್ಲು ನನ್ನ ಫ್ರೆಶ್ ಆದ ಒಂಜಿ ನನ್ನ ರೆಡಿ ಆದ ಬೋಪುನ ಸೊ ಸೆಕೆಂಡ್ ಪಾರ್ಟ್ ನಿಕ್ಲಿಗೆ ನೆತ್ತ ಶಿರಿಡಿದ ಟೆಂಪಲ್ದ ಬರ್ಪುನು ಸೊ ಇನಿತ ಬ್ಲಾಗ್ ಇನಿಕೆ ಎಂಡ್ ಮಂತೊಂದುಲ್ಲೆ ಸೊ ಇನಿತ ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದ ಪುಜಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲಿ ಅಕ್ಲೆ ಪೂರ ಇಲ್ಲ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೆನ್ನಲ್ಲ ಸಹಕಾರ ಪಡ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.